ಹಾಯ್ ಫ್ರೆಂಡ್ಸ್, ಚಿಕನ್ ಪೆಪ್ಪರ್ ಮಲ್ಪಗೈನಿ ಒಂದು ಒಂಜಿ ಫೇಮಸ್ ಚಿಕನ್ದ ಡಿಶ್. ಹೆಚ್ಚಿನಕ್ಲೆಗ್ ಪೂರ ಗೊತ್ತಿಪ್ಪೊಂದು ಸುಲಾಬುಡು ಎಂಚ ಮಲ್ಪುನ ಪಂದು ತುಕ್ಕಮುಲು ಮುಲ್ 2 ಚಮಚ ಯಾನು ಪೆಪ್ಪರ್ ದೆತ್ತುಂದೆ ಪಂಡ ಎಡ್ಡೆ ಮುಂಚಿ ಇಡೀ ಎಡ್ಡೆ ಮುಂಚಿ ಉದೆನಿತ್ತೆ ಯಾನು ಡ್ರೈ ರೋಸ್ಟ್ ಮಲ್ತೊಂದುಲ್ಲೆ ಬೋಡಂಡ ಪೆಪ್ಪರ್ದ ಪೊಡಿಲ ಪಾಡುಲಿ ಅಂಡ ಇಂಚ ಇಡೀ ಪೆಪ್ಪರ್ನು ಗುದ್ದುದು ಪಾಂಡ ಹೆಚ್ಚ ಟೇಸ್ಟಿ ಆಪುಂಡು. ಇತ್ತೆ ಒಂದು ಪೆಪ್ಪರ್ನ ಯಾನ್ ಮುಲು ಕಲ್ಲಿಗೆ ಪಾಡುವೆ ಕಿನ್ಯ ಕಲ್ಲಿಗೆ ಒಂದಿಟ್ಟು ಪಾಡ್ದು ನಮ್ಮ ಗುದ್ದುಗ ಒಂದು ಗುದ್ದರ ಅಂತ ಪೊರ್ತು ತಾಗುಂಡು ಅಂಡ ಟೇಸ್ಟ್ ಬಾರಿ ಲಾಯ್ಕ್ ಬರ್ಪುಂಡು ಐಕ್ ಒಂದಿಟ್ಟು ಯಾನು ಗುದ್ದುದು ಪಾಡ್ನು ಅಲ್ಲ ಇಂಚ ಸಣ್ಣ ಅಣ್ಮುಲು ತುಲ್ಲೆ ಅಲ್ಲ ಇಂಚ ಪೊಡಿ ಮಲ್ತದತ್ತ ನೋಡು. ಇತ್ತೆ ಅನ್ಮುಲು ಬಣಲೆಡು 2 ಚಮಚ ಎಣ್ಣೆ ಪಾಡೊಂದುಲ್ಲೆ ಮಲ್ಲ ಚಮಚಡು ಮತ್ತೆ ಒಂದು ಎಣ್ಣೆ ಕಾಯಿನಾಗ ನೀರುಳ್ಳಿ ಪಾಡ್ಗ ಮೂಜಿ ಮಲ್ಲ ಮಲ್ಲ ನೀರುಳ್ಳಿ ಅನ್ಮೂಲು ಕೊಚ್ಚಿದ್ದು ಪಾಡೊಂದುಲ್ಲೆ ದಾಪಂಡ ಮುಲ್ಲು ಗ್ರೇವಿ ಬೇತದಾಲ ಇಚ್ಚಿಂದಿಟ್ಟು ಒಂದು ನೀರುಳ್ಳಿ ದನಿ ಗ್ರೇವಿ ಆವಡು ಆಯ್ಕೆ ಒಂದಿನತ್ತೆ ಲೈಟ್ ಬ್ರೌನ್ ಬಣ್ಣ ಮುಟ್ಟ ಫ್ರೈ ಮಲ್ಪೊಡು ಅಲೆಂಚ ಬ್ರೌನ್ ಬೈದನ್ ಬಣ್ಣ ಇತನೆಕ್ ನಮ್ಮ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಒಂಜಿ ಮಲ್ಲ ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೋದುಲ್ಲೇನು ಇದು ಗುದ್ದುದು ಏನು ಮಲ್ದನು ತಂದೇನು ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪುಗ ಒಂಜಿ 2 ನಿಮಿಷ ಫ್ರೈ ಮಲ್ಪೊಡು ಮತ್ತು ಫ್ರೈ ಆಂಡ್ ಅರ್ಧ ಚಮಚ ಮಂಜುಳದ ಪೊಡಿ ಪಾಡಿಯೆ ನಾನು ಒಂಚೂರು ಇಂಚ ಮಿಕ್ಸ್ ಮಲ್ತದು ಇತ್ತನಿಕ್ ನಮ್ಮ ಚಿಕನ್ ಪಾಡ್ಗ ಚಿಕನ್ ಯಾನ್ ಮೂಲುಂಚಿ 75 ಗ್ರಾಮ್ ಪಂಡ 3/4 ಕಿಲೋ ಅತ್ತ ಚಿಕನ್ ಉಂಡು ಒಂದೆಟ್ಟು ನಾನು ಪಾಡ್ದಿತ್ತೆ ಮಿಕ್ಸ್ ಮಲ್ಪುಗ ಇಂಚ ಒಟ್ಟಿಗೂ ಲಾಯ್ಕಡಂತ ಮಿಕ್ಸ್ ಮಲ್ತದು ನೀರು ಪಾಡ್ರೆ ಬಲ್ಲಿನಿಕ್ ಒಂದು ನೀರು ಬಿಡ್ಪುಣ್ಬೇಕ ಚಿಕನ್ದನೇ ಇದು ನಮ್ಮ ಬೇಯ್ಪಾವಡು ನೇನು ಇಂಚ ಬಾಯಿ ಮುಚ್ಚಿದ್ದು ಒಂಜಿ 10 ನಿಮಿಷ ಬೇಯ್ಪಗ 10 ನಿಮಿಷ ಆಂಡು ಚಿಕನ್ ಅರ್ಧ ಬೇಯ್ದುಂಡಿತ್ತೆ ಇತ್ತೆ ನಮ್ಮನೆಗೆ ಉಪ್ಪು ಪಾಡ್ಗ ನಾನು ಮುಲು ಒಂಜಿ ಚಮಚ ಉಪ್ಪು ಪಾಡ್ದೆ ನಿಕುಲ್ ತೂಲೆ ನಿಕ್ಲಿಗೆ ಏತು ಟೇಸ್ಟಿಗೆ ಬೋಡು ಅತ್ತು ಪಾಡುಲಿ ಇತ್ತೆ ಒಂದು ಒಂಚೂರು ಮಿಕ್ಸ್ ಮಲ್ತದ್ದು ಕೂಡ ಬಾಯಿ ಮುಚ್ಚಿದ್ದು 10 ನಿಮಿಷ ಬೇಯ್ಪಗ 10 ನಿಮಿಷ ಆಂಡು ಚಿಕನ್ ಇತ್ತೆ ಪೂರ ಬೇಯ್ದುಂಡು ಇತ್ತೆ ನೆಕ್ಕು ಒಂಜಿ ಚಮಚ ಕೊತ್ತಂಬರಿದ ಪೊಡಿ ಒಂಜಿ ಅರ್ಧ ಚಮಚದಾತು ಜೀರಿಗೆದ ಪೊಡಿ ಮೂಲಿಯಾನು ಪೊಡಿ ಮಲ್ತಿತ್ತನ ಎಡ್ಡೆ ಮುಂಚಿದ ಪೊಡಿ ಪಾಡಿಯೆ 1/4 ಚಮಚದಾತು ಗರಂ ಮಸಾಲ ಪಾಡೊಂದುಲ್ಲೆ ಈತೆ ಮಸಾಲ ಈತೆ ಪಾಡ್ರೆ ಮೂಲು ಕೆಂಪು ಮುಂಚಿ ದಾಲ ಪಾಡ್ರೆ ಇಚ್ಚಿ ಒಂದು ಎಡ್ಡೆ ಮುಂಚಿದನೇ ಖಾರ ಇಪ್ಪುಂಡು ಇತ್ತಲ್ಲ ಈ ಕಡೆ ಮಿಕ್ಸ್ ಮಲ್ಪುಗ ರೋಸ್ಟ್ ಮಲ್ಪುಗ ಒಂಚೂರು ಇತ್ತನೆಕ್ ಬಾಯಿ ಮುಚ್ಚಿದ್ದು ಒಂಜಿ 5 ನಿಮಿಷ ಸ್ಲೋ ಗ್ಯಾಸ್ಡ್ ದೀಕ ಸಿಮ್ ಮಲ್ತದು ಒಂದು ಮಸಾಲ ಪೂರ ಒಯ್ತು ನೋಡು ಐಕೆ ತುಲೆ 5 ನಿಮಿಷ ಆಂಡು ಇತ್ತಲ್ಲ ಆಯ್ಕಡು ಮಸಾಲ ಪೂರ ಒಯ್ತೊಂದುಂಡು ಚಿಕನ್ ಎಟ್ಟೆ ಕುಕ್ ಆತುಂಡು ತುಲೆ ಆಂಡ ಒಂದು ಸುಕ್ಕನೆ ಆಪುನು ಗ್ರೇವಿ ಹೆಚ್ಚು ಆಪುಜಿ ನೆಟ್ಟು ನಮ್ಮ ನೀರ್ಲ ಪಾಡ್ದು ಜಾ ಅಂಚಾದು ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯಾನು ಫ್ರೆಂಡ್ಸ್ ಮಲ್ತು ತೂಲೆ ಚಿಕನ್ ಪೆಪ್ಪರ್ ಭಾರಿ ರುಚಿ ಆಪುಂಡು. ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.